ನಮ್ಮ ಈ ಕಲಿಯುಗಡು ದೇವರೇ ಪ್ರತ್ಯಕ್ಷ ಆದ ಬರ್ತದೆ. ಇದು ಮಲ್ತಿನ ಬೇಲೆ ಖುಷಿ ಆಂಡ್ ಅಂದ್ ಪಣದ ಸರ್ಟಿಫಿಕೇಟ್ ಕೊರ್ಪುಜೆ. ನಮ್ಮ ದೇವಸ್ಥಾನಕ್ಕೂ ಡೊನೇಷನ್ ಕೊರಿಯಡ, ದೇವಸ್ಥಾನದ ಕಮಿಟಿನ ಒಂಜಿ ಒಂದು ಕೊರ್ಪೆರ್, ಸ್ಲಿಪ್ ಕೊರ್ಪೆರ್, ರಿಸಿಪ್ಟ್ ಕೊರ್ಪೆರ್. ನಿಗಲ್ನ ಕಾಣಿಕೆ ಬೈದೆ. ನಮ್ಮ ಮಲ್ತಿನ ಬೇಲೆನು ಪೂರ ಈ ಧಾರ್ಮಿಕ ಪ್ರಕ್ರಿಯೆನು ಅವು ಆಯಿ ಬಕ್ಕ ನಂಗೆ ರಿಸಿಪ್ಟ್ ಏರ್ ಕೊರ್ಪುನು? ಪೂಜೆ ಮಲ್ತಿನ ತಂತ್ರಲೆಗ್ ಬಟ್ಟೆಗ್ ದೇವರಿಗೆ ಮುಟ್ಟುಂಡು ಪಂಡ ರಿಸಿಪ್ಟ್ ಕೊರಕ್ಕೆ ಸಾಧ್ಯ ಇಜ್ಜಿ. ಅಂಚ ನಾವು ಮಲ್ತಿನ ಬೇಲೆ ಪೂರ ದೇವರಿಗೆ ಮುಟ್ಟುಂಡ ಇಜ್ಜ? ನಂಗೆ ಗೊತ್ತಾಪನ ಹೆಚ್ಚಾಕೆಂಡ ಐಪಿ ನಿಯಮ ಮಂತೆ ಶಕುನಿ ಜಾತ ಸಂವಾದ ಮಾಡ. ನಮ್ಮ ಈ ಕಲ್ಲೆನ ಸ್ಥಾಪನೆ ಮಲ್ತ, ಮುಹೂರ್ತ ಆಂಡ್. ಚಪ್ಪರ ಸ್ಥಾಪನೆ, ಚಪ್ಪರ ಮುಹೂರ್ತ ಮಲ್ತ. ಉಲಾಯಿ ಬರ್ತದೆ, ನಮ್ಮ ಬೇಸ್ಮೆಂಟ್ ಮಾತ ನಿಧಿ ಜಿಂಜೋಡು ಪಡ್ಕೊಳಕತ್ತಿನ ಉದ್ದೇಶಡು ಗಣಹೋಮನ ಮಾತ ಮಲ್ತ. ಒಂಜಿ ಮಲ್ಲ ಆಶ್ಚರ್ಯದ ಕೆಂಡ, ಗಣಹೋಮ ಪೂರ ಆದ್ ಪ್ರಸಾದ ಕೊರ್ದಾಗ ಆನಗ ಸ್ವರಕ್ಕೆ ಬತ್ತೇರು ಈ ಮೂಲೊಂಜಿ ಬಂಗಾರ ತಿಕ್ಕಂಡು ತೂಲೆ, ಒಂದೊಂದು ಮೂಗುತಿ ಉಂದು ಪಡೆದು, ಬಂಗಾರದ ಮೂಗುತಿ ಪ್ರಸಾದ ಮತ್ತೆ ವಾಸುದೇವ ಶೆಟ್ಟರನ್ನ ಕೈಟ್ ಕೊರಿ. ಒಂದು ಈ ಮಲ್ಲ ವಿಚಿತ್ರ ಘಟನೆ. ದಯಕೆಂಡ ಅಲ್ಲ ತಿಕ್ಕರೆ ಸಾಧ್ಯನೇ ಇತ್ತು. ಹೇಗೆ ಗೊತ್ತಿಲ್ಲ, ಅವು ಪಸಂತಿ ತಾವೊಂದು ಉಂಟು ಮಾತ್ರ. ನನ್ನ ನನ್ನ ಪೋವೋಡು ಸರಕು ಮಾತ್ರ ನನ್ನ ಪೋತುಚ್ಚಿ. ನನ್ನ ಸರಕು ಪೋವೋಡು. ನನ್ನ ಅವು ಅಡೆಗೆ ಎಂಚ ಬತ್ತಂಡ ಕೇಂಡ ನಂಗೆ ಗೊತ್ತಿಚ್ಚೆ. ನಂಗೆ ಇನಿಮುಟ್ಟಲ ಗೊತ್ತಾಗೊಂದಿಚ್ಚೆ. ಆಶ್ಚರ್ಯ ಆಗೊಂದುಂಟು. ಅವು ತಿಕ್ಕಂಡು ಪಂಡಂದಾಂಡ ಅವು ತಿಕ್ಕಿನತ್ತ ನಂಗೆ ನಮ್ಮ ಪೋವೊಡ್ಡ ಅಪ್ಪೆ ಒಲಯ ಹೋದಾಕಂದ ಅರ್ಥ. ನಮ್ಮ ಅಡೆಗೆ ಪೋವೊಡ್ಡ ಯಾನು ಉಲ್ಲೈಡ್ ಉಲ್ಲೆ, ಯಾನು ಮೂಲೆ ಉಲ್ಲೆ, ನಿಗಲಿಗೆ ಗೋಡಾಪೆಲ ಕತ್ತಿನ ಸಮೃದ್ಧಿಯನ್ನು, ಗೋಡಾಪೆಲ ಕತ್ತಿನ ಸಂಪತ್ತನ್ನು ನಿಗಲು ದುಂಬು ಪೋಲೆ ನಿಗಲ ಪೆರೇಟಿಗೆ ಯಾರು ಉಲ್ಲೆ ಪಡೆದು ತೊಯ್ಪಾಕೊರಗೋಸ್ಕರ ಆದ್ರೆ ತನ್ನ ಮೂಗುತ್ತಿನ ಅಪ್ಪೆ ಉಲ್ಲಾಡೆ ಹೋದು ಕುಲ್ಲುದು ನಮ್ಮ ಕೈಗೆ, ವಾಸುದೇವ ಶೆಟ್ಟರನ ಕೈಗೆ ಹೊಸ ಮತದ ಕೊರಿಯದು, ಪ್ರಸಾದ ರೂಪದ ಹೊಸ ಮತ ಕೊರಿಯದು. ಪ್ರಾಯಶಃ ಒಂದು ಅದ್ಭುತ. ಇಂಚಿತ್ತಿನ ಅದ್ಭುತ ಗೋಡೆ ವಾಸುದೇವ ಶೆಟ್ಟರನ ಕೆಲವು ಸಲ ಪಾತೆರಿಯ. ಕೆಲವು ಅದ್ಭುತ ಮೂರುಂಟು, ಕೆಲವು ವಿಚಿತ್ರ ಮೂರು ಉಂಟು. ಆ ವಿಚಿತ್ರ, ಅದ್ಭುತ ಎಂಗಲಿಗೆ ಪಂಡ್ರೆಗೆ ಬಿಗಾಡಿಯಾಡ, ಪ್ರಾಯಶಃ ಪಂಡ್ರೆಗೆ ಶಬ್ದ ಯಾವಜಿ. ಅಂಚಿತ್ತಿನ ವಿಶೇಷ ಘಟನೆಲು ಮಾತ ಈ ಕಾಪುಡು ಮಾರಿಬಿಟ್ಟ ಒಂದುಂಡು. ಎಂಟು ತೋಜುಂಡು ಮಾತ ಕೆಲವರು ಪಡ್ಪೇರು, ಏ ಪನ್ನೆ ಆವಡಿತ್ತಂಡು, ಒಂಜಿ 2 ವರ್ಷಗಳ ಆವಡಿತ್ತಂಡು, ಒಂಜಿ ವರ್ಷಗಳ ಆವಡಿತ್ತಂಡು. ಶುದ್ಧ ಸುಳ್ಳವೇ. ಒಂದು ಎಲ್ಲಾಂಜಿ ಆವಡಿತ್ತಿನ ನಿಗುಲು ದೇಗಂದು ಕೇಂದ್ರ ಪಾಪ ಕೇಂದ್ರಕ್ಕೆ ಯಾವು. ಎಂಕ್ ಇನಿ ತೋಜುಂಡು ದಾದ ಕೆಂಡ, ಅಪ್ಪೆನ ನಿರ್ಧಾರ ದಾದ ಒಂದು ಕೆಂಡ, ಮಹಾಕುಂಭಾಭಿಷೇಕ ಏ ಪಾಪಡು ಕೆಂಡ, 144 ವರ್ಷಕ್ಕೂ ವರ ವರ್ಪದ ಕತ್ತಿನ ಕುಂಭಮೇಳ ಏಪ ಆಪುಂಡ, ಆ ಸಮಯದಲ್ಲಿ ಎಲ್ಲ ಪ್ರತಿಷ್ಠೆ ಬ್ರಹ್ಮಕಲಶ ಮಹಾಕುಂಭಾಭಿಷೇಕ ಅವರು ಪಡ್ಕೊಳ್ಳ ಕತ್ತಿನ ಅಪ್ಪೆನ ಒಂದು ತೀರ್ಮಾನ ಇದು. ಒಂದು ವಿಚಿತ್ರ, ಒಂದು ಅದ್ಭುತ. ಈ ಸಮಯದ ಮಲ್ಪೋಡು ಎಂಗ್ಲೆ ಗೊತ್ತುಜ್ಜಿ. ಈ ಸಮಯದ ಕುಂಭಮೇಳ ಬರ್ಕೊಂಡು ಏಳಗಲೆ ಗೊತ್ತುಜ್ಜಿ. ಒಂದು ಮಾತ ಅನಿರೀಕ್ಷಿತ ಅಂತ ನಮಗೆನ್ನುವ ಒಂದು ಓಲ ಅನಿರೀಕ್ಷಿತ ಅತ್ತೆ, ಒಂದು ಪೂರ್ವ ನಿರ್ಧಾರಿತ. ಒಂದು ದೇವರ ಸುರುಟೆ ನಿರ್ಣಯ ಬಂದರೆ ಇಂಚಿತ್ತಿನ ಮೇಲೆ, ಇಂಚಿತ್ತಿನ ವ್ಯಕ್ತಿಯನ್ನ ಕೈಟೆ, ಇಂಚಿತ್ತಿನ ರೀತಿ ಆವೋಡು ಪಡದೆ. ಯಾನ್ ಒಂಜೇ ಪಣ್ಪನು, ಒಂದು ಮಾತೆಲ್ಲ ನಮ ಇನಿ ಒಂದು ನಮನ ಬದುಕುಗು ದೇವರ ಕೊತ್ತಿನ ಕತ್ತಿನ ಮಲ್ಲ ಮಲ್ಲ ಸೌಭಾಗ್ಯ ಪಡ್ಕೊಲ ಕತ್ತಿನ ರೀತಿಡ್ ನಮ್ಮ ಮಾತೆಲ್ಲ ಇನಿ ಸೇರಗ. ಇನ್ನೆಡು ತಿಂಚಿ ನಮ್ಮ ಒಂದು ಮಲ್ಲ ದೀಕ್ಷೆ ತೊಂಗ. ಇನ್ನೆಡು ತಿಂಚಿ ನಮ್ಮ ಪೊರ್ಲುಡು ಎಲ್ಲರದ ಮರ ಮಾರಿಗಿಡಿಗೆ ದಾದಾಗುಡು ಪಡ್ಕೊಲ ರೀತಿಡ್ ನಮ್ಮ ಮಾತೆಲ್ಲ ಸೇರಗ, ಕಾಯಿಕ, ವಾಚಿಕ, ಮಾನಸಿಕ. ನಾನು ಒಂದು ವಿಷಯ ಪಡ್ಪೆ. ಇನಿ ನಮ್ಮ ಸೇರದು ಅಮ್ಮನ ದಾದ ಪ್ರತಿಷ್ಠಾಪನೆ ಮಲ್ಪನೆಗೆ ಮಲ್ಪನೆಗೋಸ್ಕರವಾದ ನಮ್ಮ ಪೂರ ಸೇರುವನ. ಇನಿ ಸೇರ್ಬೇಕು ಏಕ ಮಾತ್ರ ನಮ್ಮ ಜನವುಲ್ಲನ. ನಿಜವಾದ ನಮ್ಮ ಜೀವನಗಳು ಭಾಗ್ಯವಂತರು, ನಮ್ಮಾದ ಭಾಗ್ಯವಂತರು, ನಮ್ಮ ಇಡೀ ನಮ್ಮ ವಂಶದ ಎಲ್ಲ ಕೊಡ್ತಿದೆ ಪಂಪಯ್ಯ. ಕಾರಣ ಧರ್ಮಕ್ಕೆಂಡ, ಇಂಚಿತ್ತಿನ ಅಪ್ಪೆನ ಸ್ಥಾಪನೆ ಮಲ್ಪನೆಗೆ ಗೋಡಾಪೆನ ಕತ್ತಿನ ಮಲ್ಲ ಯೋಗ ಭಾಗ್ಯ ದೇವರು ಎಂಗಳಿಗೆ ಒದಗಿಸಾದ ಕೊರಿಯರು. ನಮ್ಮ ಮಾತ ಸೇರ್ತು ಇನಿ ಒಟ್ಟಾಕ ಒಟ್ಟಾದ ಅಪ್ಪೆನ ಜೀರ್ಣೋದ್ಧಾರ ಕ್ರಿಯೆಗೆ ಸೇರಿಕ ಮಸ್ತ್ ಸಮಿತಿನ ಮಾತ ಉದ್ಘಾಟನೆ ಮಾಡ್ತಿದ್ದೇವೆ. ಇನಿ ವಿಶೇಷವಾದ ಮಹಿಳಾ ಒಂಜಿ ಬ್ರಹ್ಮಕಲಶೋತ್ಸವದ ಮಹಿಳಾ ತಂಡನ